ಸರಿಲ್ಸ್ ಕಿಚನ್ಗೆ ಯಾನು ಸರಿಲ್ ಮಲ್ಪನ ಸೊಲ್ಮೆಲು ಇನ್ನಿತ ವೀಡಿಯೋಡು ಸ್ಪೆಷಲ್ ಆದ ಇಡೀ ಕಾಲಿಫ್ಲವರ್ದ ತಂದೂರಿ ಎಂಚ ಮಲ್ಪುನ್ ಪಂತುಕ ಗೋಬಿ ಮಂಚೂರಿ ಗೋಬಿ ಚಿಲ್ಲಿ ಗೋಬಿ ಫ್ರೈ ಇಂಚ ಕಾಲಿಫ್ಲವರ್ ಬಾರಿ ಫೇಮಸ್ ಆದುಂಡು ತೂಕ ಕಾಲಿಫ್ಲವರ್ನ ತಂದೂರಿ ಎಂಚ ಮಲ್ಪುನ್ ಪಂದ್ ಕಾಲಿಫ್ಲವರ್ ದೆತೊನ್ನಗ ಬಾರಿ ಜಾಗ್ರತೆ ಉಪ್ಪಡು ದಯಕ್ ಪಂಡ ಮಸ್ತ್ ಪುರಿ ಉಪ್ಪುಂಡ ಇಟ್ಟು ಆಯ್ನಾತ್ ಫ್ರೆಶ್ ಕಾಲಿಫ್ಲವರ್ನೇ ನಿಕ್ಕಲ್ ದೆತೊನ್ಲೆ ಕಾಲಿಫ್ಲವರ್ದ ಇರೇನು ಪೂರ ದೆತ್ತದು ಇಂಚ ಕಟ್ ಮಲ್ಪುಲೆ ಶುರುಟ್ ನಮ್ಮ ಒಂಜಿ ಪಾತ್ರೆ ದೆತ್ತೊಂದು ನೀರು ಕಾಯರದಿ ಓಡು ಐಕ್ ಒಂಜಿ ಚಮಚದಾತ್ ಉಪ್ಪು ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡ್ದು ಈ ಕ್ಲೀನ್ ಮಲ್ತಿನ ಕಾಲಿಫ್ಲವರ್ ನಮ್ಮ ಐಟ್ ಪಾಡ್ದು ಒಂಜಿ 3-4 ನಿಮಿಷ ಅವೇನು ಕೊದಿಪಾವಡು ಇಂಚ ಮಲ್ತಿನ ಕಾಲಿಫ್ಲವರ್ ಕ್ಲೀನ್ ಆಪುಂಡು ಅಂಚನೆ ಐಟ್ ಇತ್ತಿನ ಪೂರಿ ಇಜನ ದಾದನ ಜರ್ಮ್ಸ್ ಇತ್ತಿನ ಅವು ಕಂಪ್ಲೀಟ್ ಅದು ಕ್ಲೀನ್ ಆದ ಉಪ್ಪುಂಡು ಒಂಚೂರು ಬೇಯ್ತಿದ್ಲ ಉಪ್ಪುಂಡು ಬೊಕ್ಕ ನಮ್ಮ ತಂದೂರಿ ಮಲ್ಪನಾಗ ಜಾಸ್ತಿ ಪೊಡ್ತು ಅವೇನು ಬೇಯ್ಪಾವಡು ಪಂದಿಜ್ಜಿ ಇತ್ತೆ ಕಾಲಿಫ್ಲವರ್ ಒಂಚೂರು ಕುಕ್ ಆಂಡ್ ಅಂಚನೆ ಕ್ಲೀನ್ ಆದಿಲ್ಲ ಉಂಡು ಇತ್ತೆ ಈ ಕಾಲಿಫ್ಲವರ್ನ ದೆತ್ತದು ನಮ್ಮೊಂಜಿ ಪ್ಲೇಟ್ ದೀಕ ಇತ್ತೆ ಮುಲ್ಪ ಒಂದೇ ಕೊಂಚ ಪೇಸ್ಟ್ ತಯಾರಿ ಮಲ್ಪೋಡು ಅಂಚದ ಒಂಜಿ ಬೌಲ್ ದೆತ್ತೊಂದು ಐಕಿ ಯಾನು ಒಂಜಿ ಕಪ್ ದಾತ್ ಗಟ್ಟಿ ಕೊಜೊಪ್ಪು ಪಾಡೊಂದುಲ್ಲೆ ಆಯ್ನಾತ್ ಗಟ್ಟಿ ಕೊಜೊಪ್ಪೆ ದೆತ್ತೊನೋಡು ಒಂದಕ್ಕೆ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಅಂಚನೆ 2 ಟೇಬಲ್ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಖಾರ ಜಾಸ್ತಿ ಬೋಡಾಂಡ ಪಾಡೋಲಿ ಅರ್ಧ ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ಪುಡಿ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ ಪುಡಿ 1/4 ಟೀ ಸ್ಪೂನ್ ದಾತ್ ಜೀರಿಗೆದ ಪುಡಿ ಉಪ್ಪು ರುಚಿಗೆ ಬೋಡಾಯ್ನಾತ್ ಕಾಲಿಫ್ಲವರ್ ಬೇಯ್ನಾಗ ಆಲ್ರೆಡಿ ಏನು ಉಪ್ಪು ಪಾಡ್ದೆ ಒಂತೆ ತೂದು ಪಾಡ್ದೆ ನಿಕ್ಕುಲು ಅರ್ಧ ಟೇಬಲ್ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಓಮ ಪಾಡ್ದು ಒಂದೇನು ಮಿಕ್ಸ್ ಮಲ್ಪೊಡು ಇತ್ತೆ ನೀರು ಸೇರ್ಪಾವಂದೆ ಕಂಪ್ಲೀಟ್ ಆದ ಮಿಕ್ಸ್ ಮಲ್ಪೊಡು ಮಸ್ತ್ ಕೆಂಪು ಕಲರ್ ಬೈದಿಜಿ ದಯಪಣ ಯಾನ್ ಕಲರ್ಲ ಪಾಡ್ದಿಜಿ ಬೋಡಾನ ನಿಕ್ಕಲ್ ಕಲರ್ಲ ಪಾಡೋಲಿ ಇತ್ತೆ ನಮ್ಮ ಆಲ್ರೆಡಿ ಒಂತೆ ಬೇಪಾದಿತ್ತಿನ ಕಾಲಿಫ್ಲವರ್ನ ಈ ಮುಂಚಿದ ಪೇಸ್ಟ್ಗೆ ಮುರ್ಕಾವಡು ಪೇಸ್ಟ್ ಕಾಲಿಫ್ಲವರ್ಗೆ ಕಂಪ್ಲೀಟ್ ಅದು ಕವರ್ ಆವಡು ಪೇಸ್ಟ್ ಕವರ್ ಮಲ್ತಿಬಕ್ಕ ಉಂದೇನ ನಮ್ಮ ಒಂಜಿ 15-20 ನಿಮಿಷ ಅಂಡಲ ಫ್ರಿಡ್ಜ್ ಇಡದಿ ಓಡು ಇತ್ತೆ ಒಂಜಿ 20 ನಿಮಿಷ ಆಯ್ಬಕ್ಕ ಒಂಜಿ ಬೇಕಿಂಗ್ ಟ್ರೇಗ್ ಯಾನ್ ಫಾಯಿಲ್ ಪಾಡ್ದು ನಮ್ಮ ಮ್ಯಾರಿನೇಟ್ ಮಲ್ತಿನ ಕಾಲಿಫ್ಲವರ್ನ ದೀತೆ ಇತ್ತೆ ಉಂದಕ್ಕೆ ಯಾನ್ ಒಂಚೂರು ನೀರುಳ್ಳಿ ಟೊಮೆಟೊ ಅಂಚನೆ ಬಟಾಟೆನ ಸ್ಲೈಸ್ ಮಲ್ತದೆ ಒಂದು ತೊಟ್ಟಿಗೆ ದೀವೊಂದುಲ್ಲೆ ಒಂದುಲ ಬಾರಿ ಟೇಸ್ಟಿ ಆಪುನ ಒರಿದಿನ ಮಸಾಲಾಗ ಬಟಾಟೆದ ಸ್ಲೈಸ್ನ ಅವೇನು ಮುರ್ಕಾದ ಐಟಮ್ ಇಟ್ಟಿಗೆ ದೀವೊಂದುಲ್ಲೆ ಒರಿದಿನ ಮಸಾಲಾನ ಕಾಲಿಫ್ಲವರ್ದ ಮಿತ್ತಿಗೆ ಸ್ಪ್ರೆಡ್ ಮಲ್ಪಲೆ ಅವೆನ್ನು ಪ್ರೀ ಹೀಟ್ ಮಲ್ಪರ ದೀವೋಡು ಒಂಜಿ 10 ನಿಮಿಷ 200 ಡಿಗ್ರಿಡ್ ಪ್ರೀ ಹೀಟ್ ಮಲ್ಪಲೆ ಮ್ಯಾರಿನೇಟ್ ಮಲ್ತಿನ ಈ ಕಾಲಿಫ್ಲವರ್ನ 200 ಡಿಗ್ರಿಡ್ ಒಂಜಿ 20 ಮಿನಿಟ್ಸ್ ಫಸ್ಟ್ ನಮ್ಮ ಬೇಕ್ ಮಲ್ಪೋಡು ನಾರ್ಮಲಿ ಅದು ನಿಕ್ಲಿನ ಅವೆಂಡ್ ಒಂತೆ ಡಿಫ್ರೆನ್ಸ್ ಬರೋ ಅಂಚೆತ್ತನ ಒಂಜಿ 5-10 ನಿಮಿಷ ಜಾಸ್ತಿ ಬೇಕ್ ಮಲ್ಪಲೆ ನಮ್ಮ ಒಂಚೂರು ಬಟರ್ನ ಐತ ಮಿತ್ತಿಗೆ ಬ್ರಷ್ ಮಲ್ಪೋಡು ಇಂಚ ಬ್ರಷ್ ಮಲ್ತಿಬಕ್ಕ ಕುಡೋರ ಒಂಜಿ 15 ಮಿನಿಟ್ಸ್ 200 ಡಿಗ್ರಿಡ್ ಬೇಕ್ ಮಲ್ಪೋಡು ಸ್ಪೆಷಲ್ ಆಯ್ನ ಇಡೀ ಕಾಲಿಫ್ಲವರ್ದ ತಂದೂರಿ ರೆಡಿ ಉಂಡು ಮಸ್ತ್ ಶೋಕಾಪುಂಡು ತಿಂದ್ರೆ ಭಾರಿ ರುಚಿ ಐನ ಬೊಕ್ಕ ಸೂಪರ್ ಆಯ್ನ ಕಾಲಿಫ್ಲವರ್ ತಂದೂರಿ ಇತ್ತೆ ಸರ್ವ್ ಮಲ್ಪರೆ ರೆಡಿ ಆದುಂಡು ನಿಕ್ಲ ಟ್ರೈ ಮಲ್ಪಲೆ ನಿಕ್ಲಿಗೆ ಖಂಡಿತ ಇಷ್ಟ ಆಪುಂಡು ನಿಕ್ಲಿಗೆ ಇಷ್ಟ ಅಂಡ ನಿಕ್ಲಿನ ಅಭಿಪ್ರಾಯನ ಕಮೆಂಟ್ಸ್ ಪಾಡ್ಲೆ.